ಯಾನ್ ಮುರನಿ ಎನ್ನ ಫ್ರೆಂಡ್ ಬಂಡೆ ಎನ್ಗೆ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಮಲ್ಪಡೊಂದು ಭಾರಿ ಆಸೆಂಡು ಮಾರೆ ನಿನ್ನ ಅಭಿಪ್ರಾಯದಾದ ಅಂದು ಎನ್ನ ಪಾತ್ರಕ್ಕೆ ಆಗಿ ತೆಡಿಲಾಕಿಲೆ ಕಾಣ 5 ನಿಮಿಷ ಇಂಚ ಸೊಂಡು ಕೈ ಪತ್ತೊಂದು ಏನ ಇಂಚ ಮಲೆಯಾರ ಹೆಸರು ಮಲ್ತಿ ನಾನೇ ನಿಮ್ಯಾಗೆ ನಾನು ಮಾರೆ ಈ ದಾದ ಬನ್ನ ಈ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯಾ ಅವಳ ಈ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ನಿನ್ನ ಲೈಫ್ ಪೂರ ಆಡು ನನ್ನ ಒಂದೊಂಜು ಬಾಕಿತ್ತನು ಬಂಡೆ ಐನಕ್ಕೆ ಎಂಕ್ಲು ಒಂಚೂರು ಬೇಜಾರು ಆಂಡ ದಾದ ಅನ್ಪುಣ ಜೋಸ್ತೆತ 5 ಕೇಂಡಿ ಅಂದ ಮಾರೆ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಈ ಮಲ್ಪೋಡು ಪನ್ಪ ನಿಕ್ಕು ಪುರ್ಸೋತೋಳ್ಡು ಮಾರೆ 24 ಗಂಟೆಲ ಈ ಬಿಸಿ ಪುನಾಯಿ ಫೇಸ್ಬುಕ್ ವಾಟ್ಸಪ್ ಏಪತ್ತುಂಡಲ ಅವೈಲೇಬಲ್ ಇಪ್ಪುಂಡು 10 ಗ್ರೂಪ್ ಎಡ್ಮಿನಾದಿ ಬೆಲೆ ಮಲ್ತೊಂದುಲ್ಲ 24 ಗಂಟೆಲ 2 ಅಂಡಲ ಈ ಪುಂಡಿ ಬೇಪ ಒಂದಿಪ್ಪ ಅಂಜಿನಲ್ಪ ನಿಕ್ಕು ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ನಂಬರ್ ಪುರ್ಸೋತೋಲ್ ತಿಕ್ಕೊಂಡು ಐನಕ್ಕೆ ಒಂಚೂರು ಬೇಜಾರು ಆಂಡು ತಾನ ಮಲ್ಪುಂಡು ಜೋಸ್ತಿನ ಪಾತ್ರೆಕ್ಕೆ ಏನೋಡ ಆಪುಂಡು 5 ಕಂಡು ತುಲ ಮಾರೆ ನಿನ್ನ ಎಡ್ಡೆಗೆ ಅನಪನ್ಪುನು ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಮಲ್ತದ್ದು ಯೂಟ್ಯೂಬ್ ಪಾಡೋಡು ಅಂಡ ಮಾನ ಮರ್ಯಾದೆ ಪೂಡ ಪೂರ ಬುರುಡ ಹಾಕೊಂಡು ಬಂಡೆ ಐನಕ್ಕೆ ನ್ಯಾಲ ಕೇಂಡೆ ಮಾನ ಮರ್ಯಾದೆ ಅವು ನಮ್ಮ ಏಪೆತ್ತಂಡು ಕೇಂಡೆ ಆಯ್ಲ ಅಂಚೆನೆ ತೆಲ್ತಿ ಪಾತ್ರೆದಲ್ಲ ಪ್ರಯೋಜನ ಇಜ್ಜಿಂದಿ 5 ಕಂಡು ತುಲೆ ಬುರ್ಚನ್ನ ಕಮೆಂಟ್ ಬರ್ಕೊಂಡು ಮಾರೆ ಬುರ್ಚನ್ನ ಪುರ ಪನ್ಪೇರು ಪಿರೋಡ್ದು ತೆಲಿಪೇರು ಎದುರುಡು ನೀನು ಪುಗಾರದ ಪಿರೋಡು ತೆಲಿಪೇರು ಯಾರು ಪಂಡೆ ತುಲೆ ಜೀವನ ಮಾತಿರಲ್ಲ ನಮ್ಮನ್ನು ಪುಗಾರಿಂದ ನಮ್ಮ ಲೈಫ್ ಸಕ್ಸಸ್ ಆಪಿಜ ಕೆಲವದಕ್ಲು ದೂರ ನಾಕ್ಲ ಬೋಡು ನಮ್ಮ ತಪ್ಪುನು ಪಂಡಿರ್ದಂಡ ನಮ್ಮ ದುಂಬು ದದಿನೊಟ್ಟು ತಪ್ಪು ಮಲ್ಪಂದಿಲೇಕ ಸರಿ ಮಲ್ತದು ಕೊನೋಲಿ ಪನ್ಪನ ಅಭಿಪ್ರಾಯನ್ನ ಸೊ 5 ಕಂಡಿತುಲ್ಲ ಕಾಮಿಡಿ ಮಲ್ಪನ ಎಡ್ಡ ವಿಷಯ ತೆಲಿಪಾರೆ ಬರೋಡು ಬಟ್ ಏನಂಡಲ್ಲ ಒಂಜಿ ಸಬ್ಜೆಕ್ಟ್ ಬೋಡತ್ತ ಮಾರೆ ಕಾಮಿಡಿ ಮಲ್ಪರೆ ಏನ ಸಬ್ಜೆಕ್ಟ್ ಉಂಡು ನೀನಡ ಯಾರು ಮಂಡೆ ತುಲ್ಲ ಮಾರೆ ಜೀವನೋಡ ಏನ ಆತೊಂದು ಪೋಕುಂಡ ಐನ ಪನ್ನೊಂದು ಪೊಂಡಾಂಡ ಐಕಾಯ ಮಂಡೆ ಇಂಚ ಕಂತ ಬಾಡಿ ಜೀವನೋಡ ಆಪನೇನು ಪನ್ನೊಂದು ಪೋಕುಂಡ ನಿನ್ನ ಪಾತಿರೋನು ಇದ ಮುಟ್ಟ ಏರಂಡಲ್ಲ ಸೀರಿಯಸ್ ಗೆತೊನ್ ಬೇರೆ ಮಾರೆ ಯಾಕೆಂಡೆ ಯಾರು ಮಂಡೆ ತುಲ್ಲ ಎನ್ನ ಪಾತಿರೋನು ಏರ್ಲ ಸೀರಿಯಸ್ ಗೆತೊಂಜೇರು ದಯಮಾಡ ಮಾತಿಲ್ಲ ಕಾಮಿಡಿ ಆದ ಗೆತೊಂದು ಬೇರೆ ಅಂಚತ್ತು ಕಾಮಿಡಿ ಮಲ್ಪೋಲಿ ಮಾರ ಯಾವಂಡೆ ಐನಕ್ಕೆಂದ ಆಯ್ ಪಂಡೆ ನಾ ಮಾರ ನಿಕ್ಕಿ ಏಯ್ನ ಬೋಡು ಈ ಮಲ್ಪು ಮಾರ ಏನಾಳ ಪನ ಹೊಡ್ಚಿ ನನ್ನ ಎಲ್ಲ ಬೊರ್ಚನ್ನ ಕಮೆಂಟ್ ಮೀನಿ ಬತ್ತಂದಾಂಡ ಏನಂದೂರೆ ಬಲ್ಲಿ ಎಂದು ಅಂಚದು ನಾನು ಫಸ್ಟ್ದು ವಿಡಿಯೋ ಅಪ್ಲೋಡ್ ಮಾಡ್ತಂದುಲ್ಲೆ ನಿಕ್ಲೆಗೆ ಇಷ್ಟ ಅನ್ನಂದಾಂಡ ಏನಂಡಲ್ಲ ಪಲ್ಲೆ ಇಷ್ಟ ಆಯ್ತಿಂದಾಂಡ ನಂಗೆ ದಾಲ ಕಷ್ಟ ಇಜ್ಜಿ ದಯಪಂಡ ಧರ್ಮಗು ಮಲ್ಪುನ ಅಪ್ಲೋಡ್ಲ ಪೂರ ಧರ್ಮಗು ಮಲ್ಪುನತೆ ನಮಗೆ ದಾಲ ಲಾಸ್ ಇಜ್ಜಿ ಪೋಂಡು ಒಂಜಿ ಗಂಟೆ ಪೋಂಡು ಆತೆತ್ತಾ ಐಟ್ ದಾನೆ ಮರಳಿ ಪ್ರಯತ್ನಿಸು.